ಎಡ್ಡ ಮುದ್ದು ಜೋಗಿ ಕೇಂಡ ಜೋ. ಓಪನ್. ಅದೇ ನೆರಿಯರಲ್ಲಿ ಅತ್ತ ಚಾವೆ ಅವೇ ಅವೇ ಪ್ಲೇಸ್ ಅವೇ ಕೋಪಾರ್ ಬಿಡ ಗಂಡನಿಯಾಗ. ಆ ಆ ಚೂರ್ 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 ಕಬಕ್ಕದ ತೋಟಕ್ಕೆ ಬತ್ತ ನಾವು ಉಮಿಲ್ ನಿಕ್ಲೆ ಜಾಸ್ತಿ ದಿಕ್ಕುನು. ಬೊರ್ಚಿ ಕಾಸಲ್ಲ ಬೊರ್ಚಿ ನಿಕ್ಲೆ ಐತ ಪೂರ ಯೋಚನೆ ಅನ್ಪೋಚಿ ನಿಕ್ಲೆ ಫ್ರೀಗೆ ಕೊಕ್ಕ. ಹಾಯ್ ಮಾತೆರೆಗ್ಲ ನಮಸ್ತೆ. ನೀ ಬಯ್ಯಗ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದ್ರೆ ಬೇರೆಗೆ ಮಾತ ಪೋದು ಬತ್ತು ದಾಯಿ ಬೊಕ್ಕ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದ್ರೆ. So daily blog. ಸದ್ಯಗೆ ನಾ ಹಸ್ಬೆಂಡ್ ಇಲ್ಲಗ ಬೈದೇರು, ಇಂಟ್ಲೆ ಇಲ್ಲಗ ಬೈದು, ಮಾಣಿಗ್ ಅಪ್ಪ ಇಲ್ಲಡೆ ಬೈದೇರು. ಲಚ್ಚುಲ ಒಂಜಾತ್ ಪೋಕ್ರಿ ಮಲ್ತಂದ್ರೆ. ಸದ್ಯಗ್ ಬರ್ಸಲ ಜೋರು ಬರೋನುಂಡು. ತುಕ್ಕದ ಮಾತ ವಿಷಯ ತಿಕ್ಕೊಂಡಿನಿ ಬಂದು. ಸೊ ಐಕ್ ಬೇರೆ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರ ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ಅಂಚೆ ನನ್ನ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಉಂಟು, ಅವೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತೊಂದು ವಿಡಿಯೋ ತುಲೆಂದು ಪನೊಂದು ಬಲೆ. ವ್ಲಾಗ್ ಶುರು ಮಲ್ಪುದ. ಏಪಲ ಬ್ಲಾಗ್ ಸುರು ಮಲ್ಪುನಗಡೆ ಪನ್ಪೆಯಾನ್, ಎಂಕ್ಲೆಲ ಅಮ್ಮನೆ ಮಲ್ಪುನಂಚಿನ ಅಮ್ಮ natural hair oil ಉಂಡು. ಡ್ಯಾಂಡ್ರಫ್ಗ್ ಬೊಕ್ಕ ಲಾಂಗ್ ಹೇರ್ಗ್, ಬ್ಲ್ಯಾಕ್ ಹೇರ್ಗ್, ಶೈನಿ ಹೇರ್ಗ್ ಮಾತೆಗ್ಲ ಹೆಲ್ಪ್ ಆಪುಂಡು. ಸೊ ನಿಕ್ಲೆಗ್ಲ ಬೋರ್ಡ್ ಇತ್ತಂಡ ಆರ್ಡರ್ ಮನ್ಪೊಲಿ. ಎನ್ನ description phone number ಉಂಡು. ಸೊ ಐಕ್ ವಾಟ್ಸಪ್ ಮೆಸೇಜ್ ಮಾತ್ರ ನಿಕ್ಲೆ ಡೀಟೇಲ್ಸ್ ಬರ್ಪುಂಡು. ಓ, ಎಂಚ ವಿರಲೆಪ್ಪಲೆ ವಿರಲೆಪ್ಪಲೆ. ಎಕ್ಕಡೆ ಬಾಲೆಜ್ಜಿ ಬೆಂದಿರಿಸುವಾಡು ತೆಂಪೈತಾನೆ ಬಾಲೆಜ್ಜೆ ಇಜ್ಜಿ ತೂನಗ ಅಪೇಕುಲ್ಲ ಲೆತ್ತು ಲೆತ್ತದನ್ನ ಮಣಿಪಲ್ಲ ಬಿಮ್ಮ. ವಿರಲೆಪ್ಪಲೆ. ಲಚ್ಚ, ಓ ಲಚ್ಚ. ಓ. ಲಚ್ಚ ಲಚ್ಚ. ಗುಡ್ ಗುಡ್, ತಾಯಿ ತಾಯಿ ಬೊಟ್ಲೆ, ತಾಯಿ ಬೊಟ್ಲೆ, ಲಚ್ಚುಗು ತಾಯಿ ಬೊಟ್ಲೆ, ಲಚ್ಚುಗು ತಾಯಿ ಬೊಟ್ಲೆ, ತಾಯಿ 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 ತಾಯಿ. ಲಚ್ಚ, ಓಪನ್. ಅದೇ ನೆರಿಯರಲ್ಲಿ ಅತ್ತ. ಓಪನ್ ಓಪನ್ ಪನ್ನು open open ಬಾಬಾ. ಪಪ್ಪೊಲ್ಲೆರತ ಪಪ್ಪೊಲ್ಲೆರತ. ಲಚ್ಚು. ಓ ಪಲ್ಲೆಪ್ಪ. ಓಪನ್ ಏನಲ್ಲ ಪುಳಿ ದೊಡ್ಡಾನು ದೊಡ್ಡಾನು ಲೆಪ್ಪುಲೆ. ಲೇಟ್. ಮರಿಯಾಲ ಬತ್ತನ ಉಂಡತೆ ಜಾಸ್ತಿ ಕರೆಕ್ಟ್ ಡ್ಯಾಂಡ್ರಫ್ ಮಾತ ಆಪುಂಡು. ಯಾನ್ ಆಯಿಲ್ ಪಾಡೋದು ಮಸ್ತ್ ದಿನ ಆದಿತ್ತುಂಡು, ಮರತ್ತೆ ಪೋದಿತ್ತುಂಡು. ಈ ಬೇಲೆದ ಟೈಮ್ ಬಿಸಿ ಅಂಚ. ಇನಿ ಬೈಲದ ಬತ್ತಿನ ಕೂಡಲೇ ಆಯಿಲ್ ಅಪ್ಲೈ ಮಂತೆ ನಾನು ವಾಶ್ ಮನ್ಪೊಡು ಅತ್ತೆ. ತುಲೆ ಫುಲ್ ತರೆಕ ಪಾಡ್ದೆ. ಅವು ಹೆಲ್ಮೆಟ್ ಪಾಡೋದುಂಡತ್ತ ಒಂಜಿ ಒಂದು ಹೆಲ್ಮೆಟ್ ಬರ್ಸಲ ಬೊಕ್ಕ ಒಂಜಿ ಹೆಲ್ಮೆಟ್ ಪಾಡ್ದಿಲ್ಲ. ಫುಲ್ಲು ಡ್ಯಾಂಡ್ರಫ್ ಆಪುಂಡು. ಬೊಕ್ಕ ಕುಜಲ್ ಪೂರ ನೆಟ್ ಎತ್ತಿರಿತ್ತಿನ ಪೂರ ಪೋಪುಂಡು. ಐಕ್ ಆಯಿಲ್ ಪಾಡೊಂದಿತ್ತಿನ ಸಮ ಉಪ್ಪುಂಡು. ಆಯಿಲ್ ಪಾಡೊಂದು ದಿನ ಆದಿತ್ತುಂಡು. ಸೊ ಮಾತ ಕೇನ್ ಗೊತ್ತಾ, ಫಸ್ಟಿಗೆ ನಮ್ಮ ಪಾಡೊಡತ್ತ ಆಯಿಲ್, ಬೊಕ್ಕ ಬಾಕಿದಕ್ಲೆಗ್ ಉಂದು ಮಲ್ಪೊಡು ಪಂಡ ನಮ್ಮ ರಿಸಲ್ಟ್ ತೂದಕ್ಕಲ್ಲದೆ ತೋನು. ಸೊ ಅಂಚಾದ್ ಯಾನ್ ಆಯಿಲ್ ಪಾಡೊಂದು ಇಜ್ಜಾಂಡ್. ಸೊ ಇತ್ತೆ ಪಿರ ಸ್ಟಾರ್ಟ್ ಮಲ್ತೆ ಪಾಡ್ಯರೆ. ಬೊಕ್ಕ ಕೆಲವು ಕೇಂಡರೆಂಡ ಎಂಚಿನ ಮಾತ ಐಟ್ ಉಂಡು, ಬೊಕ್ಕ ಏತ್ ಅಮೌಂಟ್ ಉಂಡು, ಅವು ಮಾತ ನಿಕಲೆಗ್ ವಾಟ್ಸಪ್ ನಂಬರ್ ಕೊಡ್ತೈತೆ. ಸೊ ಅವೆಟ್ ನಿಕುಲು ಕಾಂಟ್ಯಾಕ್ಟ್ ಮಲ್ತಂಡ ಆರ್ ನಿಕ್ಲು ವಾಟ್ಸಪ್ ಮೆಸೇಜ್ ಪಾಡ್ನ ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು. ಬೊಕ್ಕ ನಿಕ್ಲೆಗ್ cash on delivery board ಇತ್ತನ ಮೀಶೋಡುಲ available ಉಂಡು, ಓಕೆನಾ? ಹಬ್ಬ ಈತ್ ನೋಡಿತ್ತು ನಂಗನೆ ಬಚ್ಚಿದ ಬೋಣಿಂಕ್ ಅವು ಯಾನ್ ಇಂಚಿ ಬರ್ತದೆ ಅಂಚಾದ್ ಎಂಕ್ಲೆನ ಇಲ್ಲದುಲೆ. ಹೋಮ್ ಟೂರ್ದ ವಿಡಿಯೋ ಕನ್ನಡ ವ್ಲಾಗ್ ಪಾರ್ದೆ ಆಲ್ರೆಡಿ. ಸೊ ನನ್ನ ಪಿರ ಪಿರ ಪಾಡುಚಿ ಬೋಡಿತ್ನ ತುಲಿ. ಓಕೆ, ನನ್ನ ಕಂಡನಿ ಬೈದಿರಿಲ್ಲಡೆ ಅಂಚಾದ್ ಕಂಡನಿಲ್ಲ ಆಯ್ನ ಮಗಲ್ಲ ಅಕ್ಲ ಅಕ್ಲ ಟೈಮ್ ಸ್ಪೆಂಡ್ ಮಂತೊಂದುಲ್ಲೇರು. ಯಾನ್ ಅಂಚ ಸೀದೆ ಇಂಚಿ ಬತ್ತೆ. ಅಕ್ಲ ಬೊಬ್ಬೆ ಪಾಡೊಂದು ಪಾತೆರೊಂದು ಪೂರೊಲ್ಲೇರು. ಬೊಕ್ಕ ಏನ ಪಂಡ, ಆಫೀಸರ್ದು ಬತ್ತದು I ಬೊಕ್ಕೆ ನಾನು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ. ಓ ಬತ್ತೇರು ಗಂಡನಿ ದಾಲ ಪಾತೇರು ಪಗನ ಬಲೆಗೆ ಇಡೆ ಬಲೆಗೆ ಮುಲ್ ಶೋಕು ತೋಜುನು ಬಲೆ ಇಡೆ ಬಲೆಗೆ ಶಟಲ್ ಬೊಕ್ಕ ಗೊಬ್ಬುಗ. ಬೊಂಬೈದ ಮಾಮಿನಕ್ಲು ಬಂದಾಗ ಶಟಲ್ ಬ್ಯಾಟ್ಲ್ ಕಾಣ್ ಶಟಲ್ ಬ್ಯಾಟ್ ಕಾಣದೇರು. ಸೊ ಅವೆಟ್ ಗೊಬ್ಬುಂಡು ಒಂಚೂರು ವೆಯ್ಟ್ ಲಾಸ್ ಆಪುಂಡು. ಸೊ ಏರೆಗಾಂಡಲ ಈ ವರ್ಕೌಟ್ ಮಲ್ಪರೆ ಪೂರ ಮಸ್ತ್ ಬಂಗಾಂಡ ಬೊಕ್ಕ ಬಂಗ ಆಪುನಿರ್ಲ ಉದಾಸೀನ ಆಂಡ ಶಟಲ್ ಬ್ಯಾಟ್ ಗೊಬ್ಲೆ, badminton. So best, ಇಡೀ ಬಾಡಿಗೆ ನಿಕ್ಲೆ ಎಕ್ಸಸೈಸ್ ತಿಕ್ಕೊಂಡು. ಏನ ಕಣ್ಣ ತುಲೆ ಎತ್ತೊಂದುಲ್ಲೇರು. ಆ ಇಡೆ ಬಲೆ ಒರ ಬತ್ತು ಬೋಲೆ ಬತ್ತು ಬೋಲೆ ಇರು ಆಣೆ ಬೋಡಿಗೆ ಮಲ್ಲ ಡಿಮ್ಯಾಂಡ್ ಬೇತೆ ಮಗಲು ಅದು ಪೋದ್ರನ್ ಪೂಜಾಲ. ವೇ ಗೊಬ್ಬರ ರೆಡಿ ಆಯಿರು. ಓಯ್ ಮಂಡೆಗಾಡೊರ್ಚಿ ಕೊರ್ಲೆ ಬ್ಯಾಟ್ ಕೊರ್ಲೆ ಗೊಬ್ಬುದು ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮನ್ಪೆ ಗೈಸ್ ತಟ ಬಾಯ್. ಕಾಕ್ ಮಿತ್ತು ಬೂರುಂಡು. ಪೋಲೆ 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 ಕನಾಲೆ ಕೋಲುಂಡಮ್ಮ ಕೋಲು ಕೊರ್ಲೆ ಮೊರ ಕೊರ್ಲೆ ಮಿತ್ತು ಬೋದು ಊರ್ದುಂಡುಲೆ ತೋಜಿನ ಕಾಕ್ ಶಪ ದೊನ್ನೆ ತಂದು ಬೋಂದುಲ್ಲೆ ದೆಟ್ಟೆ ದೆಪ್ಪಲೆ. ಎಕ್ಕನ್ನು ಮಾರೆ. ಎಕ್ಕುಂಡಿಯೇ ಎಕ್ಕಿಜಿ ನಮ್ಮ ಕನ ಪೇರು ಗ್ಯಾಪುಡು ಬ್ಲಾಗ್ ಅನ್ಪುನಿ ದೆಪ್ಪಲೆ ಅಂಚ ಅವೆ ಅವೆ ಅವೇ ಪ್ಲೇಸ್ ಅವೇ ಕೋಪಾರ್ಬಿಡು ಗಂಡನಿ. ಆ ಆ ಚೂರ್ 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 ಬಾಲ ಮಾತ್ರ. ಹಾ ಇತ್ತೆ ದೊನ್ನೆಡೆ ಪಾಡುವೆರ್ ಅಲೆ ಕೆಪ್ಪೆಡು ಉಮಿಲು ದೊನ್ನೆಡೆ ಪಾಡುವೆರ್ ಇತ್ತೆ. ಆ್ಯಕ್ಚುಲಿ ದಾದ ಗೊತ್ತುಂಡ ಬೋರ್ಡ್ ಕಾಕ್ ಮಿತ್ತು ಪಾಡ್ನೆ ಅಂದು ಬಾಗನ್ ಪೆರಡು ಬುಜಿರನ ಕಂಡನಿ. ಇಗ್ಲಿಗ್ ಉಮಿಲು ಬೋಡ ಉಮಿಲು ಬೋಡನ ತೋಟಕ್ಕೆ ಪೋಲಿ ಜಾಸ್ತಿ ಉಮಿಲು ಉಪ್ಪು అవులా ಎಂಕ್ಲೆ ಇಲ್ಲದ ಕಬಕ್ಕದ ತೋಟಕ್ಕೆ ಬತ್ತನ ಉಮಿಲ್ ನಿಕ್ಲೆ ಜಾಸ್ತಿ ದಿಕ್ಕುನು ಬೊರ್ಚಿ ಕಾಸಲ್ಲ ಬೊರ್ಚಿ ನಿಕ್ಲೆ ಐತ ಪೂರ ಯೋಚನೆ ಅನ್ಪೋಚಿ ನಿಕ್ಲೆ ಫ್ರೀಗೆ ಕೊಕ್ಕ ಮರ್ಲು ಒಕ್ಕಡೆ ಬಾ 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 ಬಾ. ಇತ್ತೆ ಡೈರೆಕ್ಷನ್ ಪನ್ನಿರೆ ವಸಂತಿ ಅಕ್ಕ ಆಪೆದ ಆಪೆದೆಟ್ಟು ಆಪೆದೆಟ್ಟು ಪಿರಬೂರುಂಡು ಆಪೆದ ಆಪೆದ. ಎಂಕ್ಲೆನ ಸ್ವೀಟ್ ಹೋಮ್ ಆ ಅಂದಂದ ಆಹಾ ಆಪೆದ ಗೊಂಡು ಆಪೆದಲ್ಲ ಇಂಡು ಬೋಂಡು ಬಲ್ಲ ಬೇತೇನೆ ಬಲ ಗೊಬ್ಬೊಡಿಗಿತ್ತೆ. ಲಚ್ಚು ಲಚ್ಚು ಹಾಯ್ ಇಲ್ಲಗ್ ಪೋಯ್ ಇಲ್ಲಗ್ ಪೋಯ್ ಮಗ ವಸಂತ್ಯಕ್ಕ ಪೋಯ್ ಮಗ ಇಲ್ಲಗ್ ಪೋಯ್ ಪೋಯ್ ಮೆಲ್ಲ ಅಲೆ ಅಲೆಗ ಹೋಗಿ. ಲಚ್ಚು ದೊಡ್ಡನ್ ತಾಚ ಅವನಿಗೆ ತಾಚಲೆ ಮಗ ತಾಚಿ ಜೋ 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 ತೆಜ್ಜಿ ವಿಡಿಯೋನು ಆ ಜೋ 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 ಎಂಚ ಎಂಚ ಪಲ್ಲೆ ಜೋ ಜೋ ಆ ಮಾಮ ಬತ್ತೇನಾ ಜೋ ಪನ್ಲೆ ದೊಡ್ಡಗ ದೊಡ್ಡಗ ಜೋ ಚೆಡ್ಡ ಮುದ್ದು ಜೋ ಕೇಂಡ ಜೋ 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 ಎನ್ನ ಮುದ್ದು ಜೋ ನನ್ಯಾಲು ಪಲ್ಲೆ ಪಲ್ಲೆ. ಅವು ಒಂಜಿ ಕಣ್ಣು ಆಪರೇಷನ್ ಆಗ್ತದೆ ಜೋಯ್ ಅನ್ಪಿಲ್ಲ. Next day morning vlog continue ಮಲ್ತೊಂದುಲ್ಲೆ. ಆಫೀಸಿಗೆ ಪಿದಾಡಿಯೆ ಎನ್ನ ಮಗಲ್ ಊರಲ್ಲಿ ಗೊತ್ತುಂಡ ಏನ್ ಆಫೀಸಿಗೆ ಪಿದಾಡ್ನ ತೂದು ಗಾಡಿ ಓದು ಕುಲ್ದಲ್ ಅಂಗಿಲೆಜ್ಜ ಅಂದು ತಪ್ಪ ಬೆಂತ್ಲೆ ನಮ್ಮ ಪೋದು ಕುಲ್ಲುದಾತನು ಹಾಯ್ ನಮ್ಮ ಪೋದು ಕುಲ್ಲುದಾತನ ಇಟ್ಟು ನಾನೇ ನನ್ನ ಬ್ಯಾರಡು ಪೂಜೆ ವಸಂತಿ ಅಕ್ಕ ಬಿಸಿ ಕುಂಟಾರ್ದ net. S guys, ಇನ್ನಿತ ಇನ್ನಿತ ವ್ಲಾಗ್ಡ್ ದಾಲ್ ಆತು ಮಲ್ಲ ದಾಲ್ ವಿಷಯ ಇಜ್ಜಿ. ಕೆಲವುದಕ್ಲೆಗ್ ಎಂಟರ್ಟೈನ್ಮೆಂಟ್ ಬೋರ್ಡ್ ಪನ್ಪಾರ್. ಖಂಡಿತ ನನ್ನ ದುಂಬದ ವ್ಲಾಗ್ಡ್ ಎಂಟರ್ಟೈನ್ಮೆಂಟ್ ಜಾಸ್ತಿ ಇಪ್ಪುಂಡು, ಫನ್ ಪೂರ ಜಾಸ್ತಿ ಇಪ್ಪಲಕ ತೂಪೆ. ಇನಿ simple daily life vlog ದಲ ಕಾಂಡ್. ಸೊ ಈ ವಿಡಿಯೋ ಇಷ್ಟ ಆದಿತ್ತು ಲೈಕ್ ಮಲ್ಪೆ, ಶೇರ್ ಮಲ್ಪೆ, ಕಮೆಂಟ್ ಮಲ್ಪೆ, ನನ್ನ ಸಬ್ಸ್ಕ್ರೈಬ್ ಅಂತ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚಿನಿ. ನನ್ನ Vijay Kavitha's world YouTube channel Kannada channel, so ಅವೆಲ್ಲ ಸಬ್ಸ್ಕ್ರೈಬ್ ಅಂತ ಒಂದು ಸಪೋರ್ಟ್ ಮನ್ಪ್ಲೆ ಪನೊಂದು ಎಲ್ಲದ ವ್ಲಾಗ್. ಟೇಕ್ ಟಾಟಾ, ಬಾಯ್, ಟೇಕ್ ಕೇರ್.